ಒಬ್ಬ ದೇವರೇ, ವಾಕಿಂಗ್ ಮಲ್ತು ಬಚ್ಚಿ ದಿನಾಲ ಬಯ್ಯಡು 1 ಗಂಟೆ ಗೇಟ್ ದಲ್ಪ ಉಂತೊಂದು ನಿನಾಡ ಪಾತೆರ್ವೆಯನ ಇತ್ತೆ ಈ ತಿಕ್ಕುಜ ಒಂಜಿ ವಾರಡ್ ದಿಂಚಿ ತೂವೊಂದುಲ್ಲೆ ಪಾತೆರರೆಲ್ಲ ಇಚ್ಚ ಪಾತೆರ್ರೆ ಬುಡು ನಿನ್ನ ಮೋನಿ ತುಯರನೆ ಇಜ್ಜಿ ದಿನಾ ಬರ್ಪುನ್ ಗೇಟ್ ದಲ್ಪ ಎಕ್ಕಲ್ದು ಸಾಕಾಪುಡು ಬೊಕ್ಕ ಈ ತುಯರ ಇಜ್ಜ ಮಾತ್ರ ನಿನ್ನ ಕಂಡನೆ ಒಂಜಿ ಗೇಟ್ ದಲ್ಪ ಉಲ್ಲೆರವೈತೆ ಆರ್ ಬಾರಿ ಬಿಸಿ ಪನೊಂದುಲ್ಲೆ ಈ ಮೂಲ್ ಕೋನೆಡು ಬತ್ತು ಸೇರಿದ ಆರ್ ಇಡೀ ದಿನ ಗೇಟ್ ದಲ್ಪನೆ ಎಂತುವೆರು ಆರೆಡ ಕೇಳೊಂದುಲ್ಲೆ ಅನ್ ಒಂಜಿ ವಾರಡ್ ದಿಂಚಿ ಇನ್ನ ಬೊಡೆದಿ ಓಳೋಲಂದು ಆರ್ನ ಮಾತ್ರ ಒಂಜಿ ಉತ್ತರ ಅವಳು ಖುಷಿ ಉತ್ತರ ಕೊಡ್ಪೇರು ಮಾರೈತಿ ಅರ್ಧಾತ ಪನ್ಪೇರು ಗೊತ್ತುನ ಎನ್ನ ಬಡಿದಿ ಕೋನೆಡುಲ್ಲಲು ಅವಳ ಈತು ಮಲ್ಲ ಸ್ಮೈಲ್ ಆರ್ನ ದಾ ಪನೊಂದುಲ್ಲೆ ನಿಕ್ ದಾದಾಂಡಲೆ ಎನ್ನ ಮಿತ್ತು ಕೋಪ ಇತ್ತನ ಎನ್ನಡ ಅಂಡ ಇಂಚ ಕೋನೆಡು ಬತ್ತು ಸೇರುಚಿ ಮಾರೈತಿ ಇಂಕ ಸಾಕಾಂಡು ಏತು ಪೂರ ವಿಷಯ ಪಾತೆರೆ ಉಂಡು ಗೊತ್ತುಂಟ ಅಲ್ಲ ವಿಷಯ ಮೂಲ ವಿಷಯ ಸುಮಾರು ವಿಷಯ ಉಂಡು ಅತ್ತು ಎಂಕೊಂಜಿ ವಿಷಯ ಪನ ಈ ದಾನೆ ಮೂಲು ಕೋನೆಡು ಅವು ಏರೆಗಾವ್ ಮಾರೇದು ಕಿರಿಕಿರಿ ದಿನಾ ಕಾಣೆಲ್ ಹಾಕೊಂಡ್ಗೆ ಅಟಿಲ್ ಮಲ್ಪನ್ಗೆ ಬಾಜನ್ ಇಕ್ಕನ್ಗೆ ಕಚ ಒಟ್ಪನ್ಗೆ ನೆಲ ಒರೆಸನ್ಗೆ ಮಲ್ತು ಹಿಂಗ್ ಸಾಕಾದ ಪೋತುಂಡು ಅಕ್ಕೆ ಒಂದು ರಗಾಲೆ ಇಜ್ಜಿ ಇಡೀ ದಿನ ಕೋಣೆಡೆ ತಿನ್ಪುಲ್ಲ ಚಿಪ್ಪುಲ್ಲ ಬೋಡಂಡೆ ಈ ಲಾವಿನ ಮಲ್ಪು ಅವ ತಿನ್ಪುಲ್ಲ ಚಿಪ್ಪುಲ್ಲ